So, hello guys, welcome to the new live. So, and 4 ಗಂಟೆಗೆ ಲೈವ್ ಕುಲ್ ಪ್ಲಾನ್ ಮಾಡ್ತಿದ್ದೆ. ಸೊ ಎಕ್ಸಾಕ್ಟ್ ಟೈಮ್ 4 ಗಂಟೆಗೆ ತಾನೆ ಲೈವ್ ಕುಲ್ಲೆ. ಸೊ ಬರ್ತಿ ನಾಲಾಂಡ್. ಸೊ ಏರ್ ಮಾತ್ರ ಜಾಯಿನ್ ಆಗಬಾರ್ದು ಅದ ಕತೆ ಪೂರ ತುಕ. ಸೊ ಎಲ್ಲ ಇನಿಷಿಯೇಟಿವ್ಗೆ ತಂದಿತ್ತ. ಸೊ ದಾದನೈತೆ ರಿವೀಲ್ ಮಲ್ಪೇನೆ. ಸೊ ವಿಡಿಯೋದ ಎಂಡ್ಗೆ. ಸೊ ಮಿನಿಮಮ್ 15 ಮಿನಿಟ್ಸ್ ವಿಡಿಯೋ ಕೊಲ್ಲೋಡು ಪ್ಲಾನ್ ಮಾಡ್ದಾನೆ. ಏರ್ ಮತ್ತೆ ಜಾಯಿನ್ ಆಗಬಾರ್ದು ಅದ ಕತೆ ನಿಮಗೆ ವಿಷಯ ಗೊತ್ತಾವು. ನಮ್ಮನ್ನ ನೆಕ್ಸ್ಟ್ ಲಾಗ್ ನ್ಯೂ ಇಯರ್ ದ ಲಾಗ್ ಏನಂದೆ. ಎಲ್ಲಿ ಹೆಲ್ಪ್ ಮಲ್ಪ ಇನಿಷಿಯೇಟಿವ್ಗೆ ತಂದ ದಾದ ಹೆಲ್ಪ್ ದಾದ ಕತ್ತೆ ಇಲ್ಲಿ ವಿಡಿಯೋದ ಎಂಡ್ ಬಂದ್ಪೇಜಿ 5 ಮಿನಿಟ್ಸ್ ಇಪ್ಪನಾಗ. ಸೊ ಟೋಟಲ್ 15 ಮಿನಿಟ್ಸ್ ದ ಒಂಜಿ ಎಲ್ಲಿ ಲೈವ್. ಸೊ ಏರ್ ಮತ್ತ ಜಾಯಿನ್ ಬರ್ಪಲ್ಲಿ ಜಾಯಿನ್ ಹಾಕ ಅಂತ ಪಾತಿ ಅಂತ. ಸೊ ಗೈಸ್ ಏರ್ ಮತ್ತೆ ಜಾಯಿನ್ ಆಗ್ತಾರ ಒಂಜಿ ಹಾಯ್ ಅಲ್ಲದೆಲ್ಲ ಬಾಡ್ಲಿ. ಸೊ ಗೊತ್ತಾಗ್ಲಿ ಏರ್ ಮತ್ತೆ ಜಾಯಿನ್ ಆಗ್ತದೆ ದಾದ ಕತೆ ಅಂತ. ಐ ಥಿಂಕ್ ನೆಟ್ವರ್ಕ್ ದಂತ ಇಶ್ಯೂ ಉಂಡು. ಅನುಷಾ ಬಿ ದೇವಡಿಗ ಹಾಯ್ ಹಾಯ್. ಒಂದು ನೆಟ್ವರ್ಕ್ ಇಶ್ಯೂ ಇತ್ತು ಲೆಕೊಂಡು. ಸೊ ವಿಡಿಯೋ ಕ್ಲಿಯರ್ ಉಂಡದ ಕತೆ ಗೊತ್ತಾವನಿಜ್ಜಿ. ಸೊ ಎರಡೆಲ್ಲ ಪಂತು ಒಳ್ಳೆಲ್ಲ ಆಗಿತ್ತು ವಿಡಿಯೋ ಕ್ಲಿಯರ್ ಉಂಡ ಇಜ್ಜ ಅಂದೆ. ಮತ್ತೆ ನೆಟ್ವರ್ಕ್ ಇಶ್ಯೂ ಒಂದು ನೆಟ್ ಇತ್ತೆ. ಸೊ ನ್ಯೂ ಇಯರ್ ಲಾಗ್ ದ ನಮ್ಮನ್ನ ಒಂಜಿ ಎಲ್ಲಿ ಹೆಲ್ಪ್ ಮಲ್ಪ ಇನಿಷಿಯೇಟಿವ್ ದಾದಂದು ಈ ಲೈವ್ ಡ್ಯಾಮ್ ಪನ್ಪೆ ಲಾಸ್ಟ್ ಮೂಮೆಂಟ್ 15 ಮಿನಿಟ್ಸ್ ದ ಲೈವ್ ಆತೆ. ಸೊ ಏನ್ ಪಾತೆರ್ನ ಕ್ಲಿಯರ್ ಉಂಡ ಅತ್ ದಲ್ಲ ಪ್ರಾಬ್ಲಮ್ ಇತ್ತು ಒಂಜಿ ಪಂದ್ ಬಿಡ್ಲಿಂಕ್. ಗುರ್ತದ ಒಂಜಿ 2-3 ಜನ ಕೇಂದಿತ್ತೀರಿ ಬೊಕ ಸಬ್ಸ್ಕ್ರೈಬರ್ಸ್ ಒಂಜಿ 2 ಜನ ಕೇಂದಿತ್ತೀರಿ. ಸೊ ದಾನೆ ಲಾಗ್ ಬೈಜಿ ಸುಮಾರು ದಿನ ನಿಂತಿದ್ದು. ಸೊ ಸಾಧಾರಣ 7 ದಿನ ಒಂದು ಬರ್ತದೆ ಲಾಗ್ಸ್ ಮಾಡಿದ್ಜಿ. ಸೊ ಫುಲ್ ಬಿಸಿ ಇತ್ತ ದಾಯಗೊಂಡ ರಿತಿಕ್ ಬೊಕ್ಕ ರಾಹುಲ್ ಆಗ್ಲಿ 2 ಜನ ಐತೆ ಕಾಲೇಜ್ ಆದ ಇಂಟರ್ನ್ಶಿಪ್ ಸ್ಟಾರ್ಟ್ ಆಗ್ತದೆ. ರಿತಿಕ್ ಬ್ಯಾಂಗ್ಳೂರ್ ಹೋತೆ ಕೋಡೆ ಆತೆ ಬ್ಯಾಂಗ್ಳೂರ್ ಪೋಯಿನ ಆತೆ. ರಿತಿಕ್ 4 ಮಂತ್ಸ್ ಇಜ್ಜನ್ ನಮ್ಮ ಲಾಗ್ ಇಡೆ. ಸೊ ಆ ಇಂಟರ್ನ್ಶಿಪ್ ಹೋತೆ. ಸೊ ರಾಹುಲ್ ಇಂಟರ್ನ್ಶಿಪ್ ಸ್ಟಾರ್ಟ್ ಆಗ್ಬಿಡು ಜನವರಿ ಹಿಡಿದು. ಸೊ ಆಯ್ತು ಬೇಲೆ ಮತ್ತೊಂದು ಬಿಸಿ ಇತ್ತೆ ಹಾಕೊಲ್ಲ ಮೊಗಲ್ ಎನ್ನ ಬೇಲೆ ಬಿಸಿ ಇತ್ತೆ ಬೊಕ್ಕ ಮತ್ತೆ ಕ್ರಿಸ್ಮಸ್ ದಾವೊಂದು ಮತ್ತೆ ಪ್ರಿಪರೇಷನ್ ಅಂತ ಅವರ್ ಇರ್ತೇನೆ ಇಲ್ಲದ ಬೇಲೆ ಮತ್ತೆ ಇರ್ತೇನೆ ಅದು ಲಾಗ್ ಏನ್ ಪಾಡ್ದಜಿ. ಸೊ 7 ದಿನ ಲಾಗ್ ಪಾಡಂದೆ. ಸೊ ಎಲ್ಲೇ ಪಾಡೋದಿಲ್ಲ ಲಾಗ್ ಎಲ್ಲೇ ಮಾರ್ನಿಂಗ್ 2 ಗಂಟೆಗೆ ಲಾಗ್ ಬರ್ಪುನು ಬೊಕ್ಕ ಆಯ್ನ ಹತ್ತು ಪಾಡೋ ಪೋಪೆ ಲಾಗ್ ದೇವಣೆ ಒರಿ ಎಪ್ಪುಂಡು ನಾನು ರಿತಿಕ್ ಇಜ್ಜೆ ರಾಹುಲ್ ಇಜ್ಜಿ 2 ಜನದ ಇಂಟರ್ನ್ಶಿಪ್ ಸ್ಟಾರ್ಟ್ ಆಗ್ಬಿಡು ಅದು ಅಕುಲನ ಲಾಗ್ ಕಮ್ಮಿ. ಸೊ ಸುದೀಪ್ ಮೂಲ್ಯ ಹಾಯ್ ಬ್ರೋ.
ಏಪ ಇಂಟರ್ನ್ಶಿಪ್ ರಾಹುಲ್ ಬೇಲೆ ಗೊತ್ತಿದ್ದ ಅದನ್ನ ವಜೋಳಿ ಗೊತ್ತಿಗೆ ಲೆತ್ತೆ ಅಟ್ ಐಜ್ಜಿ ಅಂಚೆ ಯಾನೊಂಜಿ ಕೊಡೆ ಪಾಡ್ದಿತ್ತೆ ಲೈವ್ ಬರ್ಪಿಂದ ಐಕ್ ಒಂಜಿ ಬತ್ ಪೋಕ ಅಂದ್ ಬರ್ತೇನೆ. ಸೊ ಜಸ್ಟ್ 15 minutes ಲೈವ್ ಆತಿ ರಪ್ಪ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ದು ಪೋಪೇನು ದಾದ ಅಂದ್ ನ್ಯೂ ಇಯರ್ದ. ನೆಕ್ಸ್ಟ್ ಮಂತ್ ಸ್ಟಾರ್ಟ್ ಸ್ಯಾಟರ್ಡೆ ಸಂಡೇ ರಜೆ ಉಂಟು ಲಾಗ್ ಮಲ್ಪೊಲಿ ಒಂದ ಓಕೆ ಓಕೆ ಲೈಕ್ ಅಣ್ಣಕೊಂಡ ಈ ರಾಹುಲ್ನ ಕ್ಲಾಸ್ಮೇಟ್ ಅತ್ತ ಮೂಲೆ ನಿಕ್ಲಿ ಗಂಡ ಕುಡ್ಲಡತ್ತ ತೀಕೋರಿ ಬ್ಯಾಂಗ್ಳೂರ್ ಹೋಗ್ತಿ. ಸೊ ಓಕೆ ಗೈಸ್, ರಾಹುಲ್ ಶನಿವಾರ ಬೊಕ್ಕ ಸ್ಯಾಟರ್ಡೆ ಉಲ್ಲೆಗೆ ಅಂಚಾದ ರಾಹುಲ್ ಲಾಗ್ಡ್ ಬರ್ನ ಚಾನ್ಸಸ್ ಉಂಡು. ಬಟ್ ಋತಿಕ್ 4 ಮಂತ್ ಇಜ್ಜಿ ರಾಹುಲ್ ಇಪ್ಪುನ ಚಾನ್ಸಸ್ ಉಂಟು ಬೊಕ ಕಮಲದ ವಿಡಿಯೋಲ ಬರ್ನೈಟುಂಡು ದೆಪಂಡಿತ್ತೆ ನಮ್ಮನ ಜನವರಿ ಮಿಯರ್ದ ಕಮಲ ಬರ್ರ ರೆಡಿ ಆವೊಂದುಂಡು. ಸೊ ಜನವರಿ ಮಿಯರ್ದ ಕಮಲದ ಫುಲ್ ಲಾಗ್ ಇಪ್ಪುಡು. ಸೊ ಏರ್ ಮಾತ ಚಾನಲ್ ಹೊಸತುಲ್ಲಾರ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತೊರ್ಲಿ. ಸೊ ನೆಕ್ಸ್ಟ್ ಎಡಿಡೆ ಲಾಗ್ಸ್ ಬರ್ಪುಡು. ಸೊ ಸದ್ಯ ನಡುವೆ ಬಿಸಿ ಇತ್ತಿನ ಕಾರಣ ಲಾಗ್ಸ್ ಪಡ್ರಾತ್ ಜಾತೆ. ನೆಕ್ಸ್ಟ್ ಎಡಿಡೆ ಲಾಗ್ಸ್ ಬರ್ಪುಡು ಮಿಸ್ ಮಾಡ್ಕೊಡ್ಚಿನ್ ತಂದು ಸಬ್ಸ್ಕ್ರೈಬ್ ಮಲ್ತೊರ್ಲಿ. ಸೊ ಗೈಸ್ ಏರ್ ಮಾತ ಜಾಯ್ನ್ ಆವೊಂದುಲ್ಲಾರು ಒಂಜಿ ಹಾಯ್ ಹೆಲ್ಲೋದೆಲ್ಲ ಪಾಡ್ಲಿ. ಸೊ ಇಂಕ್ಲ ಗೊತ್ತಾಪುಂಡು ಏರ್ ಮಾತ ಜಾಯ್ನ್ ಆತದ ದಾದಂದ್. ಸೊ ಗೈಸ್ ಏರ್ ಮಾತ ಲೈವ್ ಜಾಯ್ನ್ ಆತಾರೆ ಒಂಜಿ ಇದೆಲ್ಲ ಚಾಟ್ ಮಲ್ಪ್ಲಿ. ಸೊ ಇಂಕ್ಲ ಗೊತ್ತಾಪುಂಡು ಏರ್ ಮಾತ ಜಾಯ್ನ್ ಆತಾರಂದ್. ನಾನೊಂಜಿ 7 minutes ಇಪ್ಪುನ ಆತಿ ಲೈವ್ ಯಾನ್ ಬೊಕ್ಕ ಐತಿ ಲಾಸ್ಟ್ 5 minutes ಆನಾಗ ನಿಕ್ ನ್ಯೂ ಇಯರ್ ದಾದ ಪ್ಲಾನ್ ಅದ್ ರಿವೀಲ್ ಮಲ್ಪುವೆನ್. ಸೊ ಕೋಡ್ SP ನುಟ್ಟುಗ್ ಲೈವ್ ಬುಲ್ದಿತ್ತೆ. ಸೊ ಆ ವಿಡಿಯೋ ತೂತು ಜರ್ನಂಡ SP ಲಾಗ್ ನೈಟ್ ಪೂದು ನಿಕುಲ್ ನಮನ ಕೋಡೆದ ಲೈವ್ ತೂಲಿ. ಸೊ ಗೈಸ್ ಇದೆಲ್ಲ ಚಾಟ್ ಮಾಡ್ಲಿ. ಸೊ ಏರ್ ಮಾತ ಲೈವ್ ಇಲ್ಲರ ಒಂಜಿ ಐಡಿಯಾ ತಿಕ್ಕು ನಿಂಗೆ. ಸೊ ಒಂಜಿ ರಿವೀಲ್ ಮಲ್ಪೇನೆ ನ್ಯೂ ಇಯರ್ದ ಪ್ಲಾನ್ ದಾದಂದ್. ಸೊ ಒರಿಯ ಲೈವ್ ಹಿಡ್ಕೊಂಡ್ರೆ ಬೋರ್ ಹಾಕೋದು ಋತಿಕ್ ರಾಹುಲ್ ಇತ್ತನದ ಗಮ್ಮತ್ ಪಾತಿರ್ದು ಗಮ್ಮತ್ ಮಲ್ಪು ಈ ಸಲ ಕ್ವಶನ್ ಇದ್ದ ನಿಗುಲ್ಲ ಕೇನ್ಲಿ. ಸೊ ಏನು ಆನ್ಸರ್ ಮಲ್ಪೆ. ಸೊ ಗೈಸ್ ಲೈವ್ ಹಿಡಿತಗಳೊಂಜಿ ಅಲ್ಲ ಚಾಟ್ ಮಲ್ಪಲಿ. ಓಕೆ ಗೈಸ್, ಸೊ ಫೈನಲಿ ಯಾನ್ ಪನ್ಪೆ ದಾದಂದ್. ಸೊ ನಮ್ಮ ಒಂಜಿ ಹತ್ತುರ್ ದಲ್ಪದ ಪರ್ಪಲ್ಯದ ಒಂಜಿ ಆಶ್ರಮ ವೃದ್ಧಾಶ್ರಮ ಉಂಡು ಒಂಜಿ ಓಲ್ಡ್ ಏಜ್ ಹೋಮ್. ಸೊ ಅಡೆಗ್ ಒಂಜಿ ಎಲ್ಲೆ ಮಾಡಿ ಒಂಜಿ ಹೆಲ್ಪ್ ಮಾಡ್ಕೊಳೋದಿಲ್ಲ. ಸೊ ಮಲ್ಲ ಮಟ್ಟಕ್ಕೆ ಕೈ ಪಡೋದಿಜ್ಜ.
ಸೊ ಎಲ್ಲೇ ಮಟ್ಟಡು ಯಾನು ಬೊಕ್ಕ SP ಲಾಗ್ಸ್ ನಮ್ಮ ಒಟ್ಟಿಗೆ ಹೆಲ್ಪ್ ಮಾಡ್ಕೊಂಡಿರಲ್ಲ. ಸೊ ಆಯನಂತೆ ಶೇರ್ ಎನ್ನುವಂತೆ ಶೇರ್ ಪಾಡ್ದೆ ರಿತಿಕ್ ರಾವ್ನ ಅಕಲೊಲ್ಲಿರು ಅಕಲೊಂದಂತೆ ಶೇರ್ ಪಾಡ್ದೆ ನಮ್ಮ ಓಲ್ಡ್ ಏಜ್ ಹೋಮ್ಗ್ ಇಂಚ ಈ ರಾಷನ್ ಐಟಮ್ ಇಜಿನ ಬೊಕ್ಕ ಡೈಲಿ ಯೂಸೇಜ್ ದಾದ ಮತ್ತ ಥಿಂಗ್ಸ್ ಬೋರ್ಡ್ ವೆಜಿಟೇಬಲ್ಸ್ ಅಂಚ ಮತ್ತ ಸೊ ಅವೇನು ಒಂತೆ ಕೊರಕ್ ಅಂದುಲ್ಲ. ಸೊ ಇದು ನಮ್ಮ ಸ್ಟಾರ್ಟಿಂಗ್. ಸೊ ನೆಡ್ದುಂಬು ಪೋಯ್ ತಿಂಗಳು ಪಂದಿತ್ತು ಹೆಲ್ಪ್ ಮಲ್ಪರ ಉಂಟು. ಸೊ ಐದು ಬೊಕ್ಕ ನಮ್ಮ SP ಲಾಗ್ ನೊಟ್ಟಿಗೂ ಸೇರ್ದು ಮಲ್ಪನೊಂದು ಪ್ಲಾನ್ ಮಲ್ತು ಅವೇನಂತೆ ಡಿಲೇ ಮಲ್ತ. ಸೊ ಇತ್ತೆ ಹೊಸ ವರ್ಷಗ್ ಅವು ಪ್ಲಾನ್ ನಮ್ಮ ಮಲ್ತೊಂದುಲ್ಲ. ಪ್ಲಾನ್ ಅವೈತೆ ಓಲ್ಡ್ ಏಜ್ ಹೋಮ್ಗ್ ಒಂಜಿ ಎಲ್ಯ ಮಟ್ಟಟ್ ಹೆಲ್ಪ್ ಮಲ್ಪನ. ಸೊ ಡೈಲಿ ಥಿಂಗ್ಸ್ ಆವಡ್ ವೆಜಿಟೇಬಲ್ಸ್ ಆವಡ್ ಡೈಲಿ ಯೂಸ್ ದ ರಾಷನ್ ಆವಡ್ ಅವಿನ್ ಕೊರ್ದು ಒಂಜಿ ನಮ್ಮನ ಮಟ್ಟಟ್ ಒಂಜಿ ಹೆಲ್ಪ್ ಮಲ್ಪಗ ಅಂದ್ ಪಿದಾಡ್ದ. ಸೊ ನಿಕುಲ್ ಯಾರನ್ನೆಲ್ಲ ಹೆಲ್ಪ್ ಮಲ್ಪನಕುಲು ಇತ್ತಾರ್ನ ನಿಕ್ಲೆಗ್ ಈ ಲೈವ್ ಇತ್ತೆ ಇನ್ಸ್ಟಾದ ID ಪಾಡ್ವೆ. ಸೊ ಅಡೆ ಪೋದು ಎಂಕ್ ಮೆಸೇಜ್ ಮಲ್ಪಲಿ. ಸೊ ಅವಳು ನಿಲಿಗೆ ಗೂಗಲ್ ಪೇಜಿನ ಫೋನ್ ಪೇ ನಂಬರ್ ಕೊರ್ಪಾಯನೆ. ಸೊ ನಿಕಲ್ನ ಪುದರ್ಲ ನಮ್ಮ ಅವಳು ಪನ್ಪ. ಸೊ ಏರ್ ದಾದ ಏತ್ ಕೊಡ್ತಾರಂದು. ಸೊ ನಿಕ್ಲಿಗೆ ಈತೆ ಕೊಡದಾದ ಡಿಮಾಂಡ್ ಇಜ್ಜಿ. ಸೊ ನಿಕಲ್ನ ಮನಸ್ಸು ನಿಕ್ಲಿಗೆ ಕೊರ್ರ ಮನಸ್ಸಿತ್ತು ನೆಲ್ಲೆ ಮಾಡಿಡ್ದಲ್ಲ ಕೊರಲಿ. ಸೊ ಈತೆ ಕೊರ್ಲಿ ಆತೆ ಕೊರ್ಲಿಂದ ಆಲ ಪನ್ಪಯ. ಸೊ ನಮ್ಮನ ಪಾಕೆಟ್ ಮನಿ ಹಿಡ್ದು ಒಂತೆ ಪಾಡ್ದು ಹೆಲ್ಪ್ ಮಲ್ಪಲ್ಲ ಪಿದಾಡ್ದೈತೆ ಸದ್ಯಾಗ. ಸೊ ನಿಕುಲ್ಲ ಎಲ್ಲ ಕೊರ್ಪರಂದಾಂಡ. ಸೊ ಎಲ್ಲೇ ಮಟ್ಟಟ್ ನಿಕುಲ್ಲ ಕೊರಲಿ ಯಾನಿಗ್ಲಿಗೆ ಎನ್ನ ಇನ್ಸ್ಟಾ ID ಪಾಡ್ವೆ ಅವನ ಪೋದಿಂಗ್ ಮೆಸೇಜ್ ಮಲ್ಪಲಿ ಏರೇ ಕೊರ್ರ ಮನಸ್ಸು ನಗುಲಿಂಗ್ ಮೆಸೇಜ್ ಮಲ್ಪಲಿ. ಸೊ ನಿಕುಲ್ ಕೊರ್ನ ಕಾಸು ಓಲ್ ಖರ್ಚಾಂಡ್ ಏತ್ ಖರ್ಚಾಂಡ್ ದಾದ ಫುಲ್ ಡೀಟೇಲ್ ಏನ ಥಿಂಗ್ಸ್ ಕನ್ನೈ ಬೊಕ್ಕ ನಿಗ್ಲಿಗೆ ತೋಪಾದ್ ಪನ್ಪೆ ದೇಪನ ಮಾಡಿ ಕೊರ್ಪನ ಹಿಡ್ದುಂಬು ನಿಗ್ಲಿಗೆ ನಮ್ಮ ದಾದ ಮಾತಕ್ಕೆ ತೊಂದ ಏತ್ ಖರ್ಚಾದ ಫುಲ್ ಡೀಟೇಲ್ ಕೊರ್ಪ. ಸೊ ಐತ ಡೀಟೇಲ್ಡ್ ಏನ್ ಮಾತ ಏತ್ ಕೊಡ್ತೇರು ನಿಕಲು ಕೊರ್ಪನ ಕಾಸು ಓಲ್ ಖರ್ಚಾತಂದ್ರೆ ಅವಿನ ಆತೆಲ್ಲ ಡೀಟೇಲ್ ಅದ್ ನಿಗ್ಲಿ ಪನ್ಪ. ಸೊ ಐತ ಬೊಕ್ಕನಿನ ಮಾಡಿ ಪೋದು ಅವಿನ ಕೊರ್ದು ಒಂಜಿ ಎಲ್ಲ ಲಾಗ್ ಮಲ್ತು ಬರ್ಪ ಅಂಚ ಪ್ಲಾನ್ ಮಲ್ತ್ ಪೂರ ಫಿಕ್ಸ್ ಆದ್ ದೀತೈತೆ. ಸೊ ಅವೊಂಜಿ ಮಸ್ತ್ ಉಲಾ ಇಪ್ಪುನ ಆಶ್ರಮ ಐತ ಬಗ್ಗೆ ಆತ ಎರೆಗ್ಲ ಗೊತ್ತಿ ಜಲ್ಪ ಉಂಡೊಂದೊಂಜಿ. ಸೊ ನಮ್ಮೊಂಜಿ ಐತ ಲಾಗ್ ಮಲ್ತ್ ಸೊ ಜನಗಳಿಗೆ ಅಂತ ಗೊತ್ತಾವಡ್ ಅಕಲ್ ಹೆಲ್ಪ್ ಮಲ್ಪನ ಇತ್ತೆರ್ನ ಪೋದು ಹೆಲ್ಪ್ ಮಲ್ಪಡನ್ ಪ್ಲಾನ್ ಮಲ್ತ್ ಈ ಒಂಜಿ ಲಾಗ್ ಮಲ್ತೊಂದುಲ್ಲ ಮಸ್ತ್ ಉಲಾ ಉಂಡವು. ಆತ್ ಹೈಲೈಟ್ ಇಜ್ಜಿ ಬೊಕ ಪಬ್ಲಿಸಿಟಿ ಇಜ್ಜ ಆಶ್ರಮಗೆ. ಸೊ ನಮ್ಮರ್ದೊಂಜಿ ಎಲ್ಲಿ ಹೆಲ್ಪ್ ಮಲ್ಪಗಂತ ನಮ್ಮನ ಪ್ಲಾನ್. ಸೊ ಏನ್ ಮಾತ ಆ ಪ್ಲಾನ್ಗೆ ಜಾಯಿನ್ ಆಪರ್. ಸೊ ನಿಗುಲ್ ಜಾಯಿನ್ ಆವಲಿ ಎನ್ನ ಇನ್ಸ್ಟಾ ID ಪಾಡ್ವಾನೆ ಡಿಸ್ಕ್ರಿಪ್ಷನ್ ಇಜಿಂದ ಮೇನ್ ಚಾನಲ್ ಅಕೌಂಟ್ ಉಂಡು. ಸೊ ಅಡೆಗ್ಲ ಪೋದ್ ನಿಗುಲ್ ತೂವಲಿ ಬೊಕ ನಿಕುಲು ಎನ್ನ ಗೊತ್ತದ ಗ್ಲಾನಿಗ್ಲಿಗೆ ಎನ್ನ ID ಗೊತ್ತಿಪ್ಪು ಮಿಸ್ಟರ್ ಬೀಸ್ಟ್ ಬಂದೆ ಇನ್ಸ್ಟಾದ. ಸೊ ಏನ್ ಮಾತ ಹೆಲ್ಪ್ ಮಲ್ಪರ ನಿಗ್ಲಿಗೆ ಆಸೆಂಡ್ ಮಲ್ಪೊಲಿ. ಓಲ್ಡ್ ಏಜ್ ಹೋಮ್ ಹೆಲ್ಪ್ ಮಲ್ಪುಂಡು ನಮ್ಮ ಮಸ್ತ್ ಪ್ರಾಯದಕುಲು. ಸೊ ಅಗ್ಲೇ ಒಂತೆ ಡೈಲಿ ಯೂಸೇಜ್ ದ ಥಿಂಗ್ಸ್ ಬೋರ್ಡ್ ಕೆ. ಸೊ ಐಕೊಂಜಿ ಹೆಲ್ಪ್ ಮಲ್ಪಗಂತ ಪ್ಲಾನ್ ಮಲ್ದ ದಾದ ಮತ್ತ ಆಪುಂದೆಲ್ಲ ನಿಕುಲು ನ್ಯೂ ಇಯರ್ ದ ಫಸ್ಟ್ ಡೇ ನಿಕ್ಲಿಗೆ ಮಾರ್ನಿಂಗ್ ಲಾಗ್ ಬರ್ಪುಡು. ಸೊ ಏರ್ ಮಾತ ನಮ್ಮನ ಚಾನಲ್ ಹೊಸದ ಅದ್ದುಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ನಮ್ಮನ್ನ ಒಂಜಿ ಹೆಲ್ಪಿಂಗ್ ದ ವಿಡಿಯೋ ನಿಕ್ಲಿಗೆ ಹೊಸ ವರ್ಷದ ಫಸ್ಟ್ ಡೇ ಮಾರ್ನಿಂಗ್ 8 o'clock ರೆಡಿ ಆಪುಂಡು. ಸೊ ಮಿಸ್ ಮಲ್ಪದ ತೂಲಿ ಬೇತ ಲಾಗ್ಲ ತೂಲಿ ಎಂಟೆ ಸಪೋರ್ಟ್ ಮಲ್ಪನಿ ಪಂದ್ ಈ ಎನ್ನ ಲೈವ್ ಡೇಗೆ ಎಂಡ್ ಮಲ್ತೊಂದಿಲ್ಲ. ಸೊ 2 minutes ಉಂಡು ಆ 2 minutes ಕಂಪ್ಲೀಟ್ ಮಲ್ತು ಈ ಲೈವ್ ಎಂಡ್ ಮಲ್ಪೆ ಬೊಕ್ಕ ತಿಗ್ಗ ನಮ್ಮನ ನೆಕ್ಸ್ಟ್ ಲಾಗ್ ಎಲ್ಲ ಕ್ಯಾಂಡಂಜಿ ಬರ್ಪುಂಡು ಲಾಗ್. ಸೊ ಪೂರ ಪ್ರಿಪೇರ್ ಆತ. ಸೊ ಇತ್ತೆ ಪಿದಡ್ನಿ ಲಾಗ್ ಮಲ್ಪರ ಅಂದ್ ಲೈವ್ ಆದ್ ಲಾಗ್ ಮಲ್ಪರ ಹೋಗ್ಪನು. ಸೊ ಎಲ್ಲ ಕಾಂಡೆ ಮಾರ್ನಿಂಗ್ ಲಾಗ್ ಬರ್ಪುನು. ಲಾಸ್ಟ್ 1 minute. ಸೊ ಏರ್ ಮಾತ ಜಾಯಿನ್ ಆಗ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಜಾಯಿನ್ ಆಯ್ನಿಕ್ ಇನ್ನೊಂದು ಪಾತಿರ್ನಿಕ್ ನಾನು ತಿಗ್ಗ ನಮ್ಮ ನೆಕ್ಸ್ಟ್ ಲಾಗ್ ಈಗಿನ ನೆಕ್ಸ್ಟ್ ಲೈವ್ ಬಂದು ಈಗಿನ ಲೈವ್ ನಡೆಗೆ ಎಂಡ್ ಮಲ್ತೊಂದಿಲ್ಲ. Thank you so much for watching. Take care and bye bye guys. Boka helping the yes and inside padwe help malpoli. So dal demand iji nikle manasi help malte ejinda no problem illeji. Tigga take care and bye bye.